ಮಾತಾಡಗ್ಲ ಸೊಮ್ಮೆಲು ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಾಸ್ ಕಿಚನ್ ಇನ್ನಿತ ಸ್ಪೆಷಲ್ ಆದ ಪಂಡ ನುಂಗೆಲ್ ಮುಂಚೆ ಎಂಕ್ಲೇನಿ ಸಂತೆಗ್ ಬೋದಿತ್ತ ಅಂಚ ಸಂತೆಡ್ ಬಂದಾಗ ನುಂಗೆಲ್ ಮೀನ್ ಪತ್ತೊಂಬೈದ ಸೊ ನುಂಗೆಲ್ ಮೀನ ಚಟ್ನಿ ಎಂಚ ಮಲ್ಪೊನಂದು ಮುಲ್ಪ ಒಂಜಿ ಕಿಂಜ ತಾರೆಗೆ ತೊಂದೇರು 15 ಮುಂಚಿ 10 ಎಸಳು ಬೆಳ್ಳುಳ್ಳಿ ಬಕ್ಕ ಒಂಜಿ ಅರ್ಧ ಲಿಂಬೆ ದಾತು ಬಲ್ಲ ಪುಳಿಗೆ ತೊಂದೇರು ಇತ್ತೆ ಮುಂಚಿ ಬಕ್ಕ ಬೆಳ್ಳುಳ್ಳಿ ಎಡ್ಡೆಡು ಫ್ರೈ ಮಲ್ತಿಗೆತ ನೋಡು ಆಯ್ಡ್ ಬಕ್ಕ ನಮ್ಮ ತಾರೆ ಪೆರೆದಿರ್ತಿ ನಾವೇನು ಎಡ್ಡೆಡು ಫ್ರೈ ಮಲ್ಪೊಡು ಮಸಾಲಾ ಗ್ರೈಂಡ್ ಮಲ್ಪನಾಗ ಪುಳಿ ಚೂರು ಉಪ್ಪು ಚೂರು ಕಮ್ಮಿ ಪಾಡೋಡು ದಾಯಕ್ ಪಂಡ ನುಂಗೆಲ್ ಮೀನಡ್ಲ ಉಪ್ಪು ಉಪ್ಪುಂಡು ಆಡ್ ಬಕ್ಕ ನಮ್ಮ ಫ್ರೈ ಮಲ್ತದಿನ ಮುಂಚಿ ಬೆಳ್ಳುಳ್ಳಿ ಪಾಡ್ದು ಎಡ್ಡೆಡ್ ಗ್ರೈಂಡ್ ಮಲ್ಪಡು ಆಡ್ ಬಕ್ಕ ತಾರಾಯಿ ಪಾಡ್ದು ಒಂಜಿ ರೌಂಡ್ ಗ್ರೈಂಡ್ ಮಲ್ತನ ಯಾವನು ಮಮ್ಮಿ ಪೊಡಿ ಇಟ್ಟಿಗೆ ತಂದೇರು ಅವೇನ್ ಎಡ್ಡೆಡ್ ನೀರಿಡ್ ಕ್ಲೀನ್ ಮಲ್ತದ ಫ್ರೈ ಮಲ್ಪು ಇಡೀ ಇಲ್ಲ ನುಂಗೆಲ್ ಮೀನಿಂದ ಪರಿಮಳ ಬರೋಡು ಅದ ಮುಟ ಫ್ರೈ ಮಲ್ಪೋಡು ಕಡೆದಿನ ಮಸಾಲಾಗ ಫ್ರೈ ಮಲ್ದಿನ ನುಂಗೆಲ್ ಮೀನನ್ನು ಪಾಡ್ದು ಎಡ್ಡೆಡ್ ಮಿಕ್ಸ್ ಮಲ್ಕೊಡು ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗ ಖಾರ ಖಾರ ಎತ್ತಿ ಚಟ್ನಿ ರೆಡಿ ಆಂಡ್ ಬಲೆ ನಮ್ಮ ಉನ್ಕ ಇಕ್ಲೆಗ್ ಈ ರೆಸಿಪಿ ಇಷ್ಟ ಅಂಡ್ ಪ್ಲೀಸ್ ಒಂಜಿ ಲೈಕ್ ಮನ್ ಪ್ಲಸ್ ಶೇರ್ ಮನ್ ಪ್ಲೇ ಅಂಚನೆ ಕಮೆಂಟ್ ಇಡ್ಲ ಪನ್ಲೆ ಎರೆಕ್ ಪೂರ ನುಂಗೆಲ್ ಮೀನ್ ಚಟ್ನಿ ಇಷ್ಟ ಪಂದ್ ಬಕ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನನ್ನ ತಿಕ್ಕ ಕೂಡ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.